ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಜನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ. ಬಲೆ ತೆಲಿಪಾಲೆ ಕೂಸಲ್ದ ಪಂಥದ ಎಸಲಿ ಏಡುಮದ ಈ ಸಂಚಿಕೆ ನಿಖಲಿನ ಮಾತಿರಲ್ಲ ಮೋಕೆಡಿದುಕೊಂಡೊಂದಲೆ. ಬಲೆ ತೆಲಿಪಾಲೆ ಕೂಸಲ್ದ ಪಂಥದ ಎಸಲಿ ಏಡುಮದ 4 ಸುತ್ತುಲೇಡಿ ರಡ್ಡನೇ ಸುತ್ತುನು ಯಕ್ಷಗಾನದ ಮಾಮಲ್ಲವರಿ ಕಲಾವಿದರಾದಿತ್ತಿನಂಚಿತ್ತಿನ ಮಿಜಾರ್ ಅಣ್ಣಪ್ಪೆರಿಗೆ ಅರ್ಪಣೆ ಮಲ್ತೊಂದುಲ್ಲ. ಅಣ್ಣಪ್ಪೆರ್ನ ಬಗೆಟ್ ಒಂದು 2 ಪಾತ್ರ ಪನ್ಬಿಡುಂದನ ಸಾರತ್ತ ವರ್ಮನೊತ್ತು 23 ಇಸ್ವೀಡ್ ಕೊರಗ ಬಕ್ಕ ಪಾರ್ವತಿ ದಂಪತಿಲನೆ ಸಿರಿಗರ್ಬುಡು ಊತಿದ್ದು ಬತ್ತಿನಾರು. ಸಾರತ್ತ ವರ್ಮನೊತ್ತ 40 ಇಸ್ವೀಡ್ ಪಂಡ 17 ವರ್ಷಡೆ ಯಕ್ಷಗಾನದ ರಂಗ ಪ್ರವೇಶ ಮಲ್ತದೆ. ಸುಮಾರು ವರ್ಷಡು ಬೆತೆ ಬೇತೆ ಮೇಳಡವು ಕೂಡ್ಲು ಮೇಳ, ಕುಂಡಾವು ಮೇಳ, ಕರ್ನಾಟಕ ಮೇಳ, ಕಟೀಲ್ ಮೇಳ ಇಂಚ ಬೆತೆ ಬೆತೆ ಮೇಳಲೆಡ್ ಅಭಿನಯ ಮಲ್ತದೆ. ವಿಶೇಷమైన ದಾಖಲೆದ ಒಂಜಿ ಪಾತ್ರಲಿನ ಮಲ್ದಿನಾರು. ಅವ್ರನ್ನ ಬಗೆಟ್ ಬಂದ್ಬಿಡುಂದಂಡ ಅವ್ರ ಮಲ್ದಿನ ಪಾತ್ರಲು ಇನಿಕ್ಲ ಜೀವಂತವಾದುಂಡು. ಅವು ಬಳ್ಳಿಗಿಂಡೆ ಒಪ್ಪರ್ಯಾವು, ಅತ್ತುನಡ ಕೋಟಿ ಚೆನ್ನ ಒಪ್ಪರ್ಯಾವು, ದೇವಪುಂಜ ಒಪ್ಪರ್ಯಾವು, ದಳಾವೆ ದುಗ್ಗಣ್ಣ ಒಪ್ಪರ್ಯಾವು, ನಳದಮಾಯಂತ ಒಪ್ಪರ್ಯಾವು. ಮುಲ್ಪ ಮಲ್ದಿನ ಪಾತ್ರೋಲ್ಲ ಅವು ಕೇಚು ಬಳ್ಳಾಲ ಒಪ್ಪರ್ಯಾವು, ಪಯ್ಯ ಬೈದ ಒಪ್ಪರ್ಯಾವು, ಅತ್ತಂದಣ್ಣ ಕಾಂಪು ಮೂಲ್ಯ ಒಪ್ಪರ್ಯಾವು, ಲಿಂಗಪ್ಪ ಪೂಜಾರಿ ಒಪ್ಪರ್ಯಾವು. ಇಂಚಿತ್ತಿನ ಪೂರ ಪಾತ್ರಲು ಇನಿಕ್ಲ ಜೀವಂತವಾದುಂಡು. ಬಾವುಕ ನಳದಮೈತದ ಬಾವುಕನ ಪಾತ್ರ ಇನಿಕ್ಲ ಒಂಜಿ ಹೊಸ ಕಲಾವಿದರಿಗೆ ಪಾಠದ ಲೆಕ್ಕ ಆದುಂಡು ಬಂದಲೆ. ಅಂಚಿತ್ತಿನ ಮಾಮಲ್ಲ ಕಲಾವಿದಗೆ ಪುಳಿಂಚ ಪ್ರಶಸ್ತಿ, ಕರ್ನಾಟಕ ರಾಜ್ಯ ಪ್ರಶಸ್ತಿ, ಅಂಚನೆ ಬಹರೇನ್ ದುಬೈ ಪ್ರಶಸ್ತಿ ಸೇರಂಚ ಬೆತೆ ಬೆತೆ ಪ್ರಶಸ್ತಿ ನಾಡೊಂದು ಬೈದಿನ ಯಕ್ಷಕಲಾ ನಿಧಿ ಪನ್ಪಿನ ಮಾಮಲ್ಲ ಬೀರ್ದಲಿಲ್ಲ. ಆ ಮಾಮಲ್ಲ ಕಲಾವಿದರು ಪತ್ತೊಂದು ಬೈದೇರು. ಅಂಚಿತ್ತಿನ ಒಂಜಿ ಮೇರು ಕಲಾವಿದಗೆ ಈ ಒಂಜಿ ರಡ್ಡನೇ ಸುತ್ತನ್ನು ಅರ್ಪಣೆ ಮಲ್ತೊಂದುಲ ಬಂದಲೆ. ಈ ಒಂಜಿ ಬಲೆ ತೆಲಿಪಾಲೆ ಎಸಲ್ ಎಡ್ಮೋಗ್ಲ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಕುಲು ರೋಹನ್ ಕಾರ್ಪೊರೇಷನ್ ಅಕಲ್ನ ರಡ್ ಮೂಜಿ ಯೋಜನೆ ಸುಮಾರು ಕಡೆಟ್ ಉಂಡು. ಐಟು ವಿಶೇಷವಾದ ಮೂಜಿ ಯೋಜನೆದ ಬಗೆಟ್ ಪನೋಡೆ MG ರಸ್ತೆ ಅಂಚನೆ ಗರುಡಿ ದೇವಸ್ಥಾನ ಮುಲ್ಪ ಬೋಡ್ಬೋಡ್ತಿನಂಚಿತ್ತಿನ ವಾಣಿಜ್ಯ ಸಂಕೀರ್ಣಲು ಅಂಚನೆ ಇಲ್ಲುಲೆನ ಗೊಂಚುಲು ಫ್ಲ್ಯಾಟ್ ನಮ್ಮದಾದ ಪನ್ಪನ ಅವು ಜನಕ್ಲೆಗಾದು ತಯಾರಾದುಂಡು. ಎಡ್ಡೆ ಬಿಲೆಟ್ ತಯಾರಾದುಂಡು ಬಂದಲೆ. ಐತ ಒಟ್ಟುಗು ಬಲದಿಂಜ ದಿನಕುಲು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಂತೋಷ್ 2 ಸ್ಟಾರ್ ರೈಸ್ ಐತ ಒಟ್ಟುಗು ಮರ್ಗಿಲ್ದ ಸಾಕಾರ ಸುಮಾರು ಜಂತಂಡು. ಕಾಮತ್ ಟೀ ದ ಕ್ವಾಲಿಟಿ ಟೀ ಇಂದು ಪನ್ಪನಮ ಅಂಚನೆ ಸ್ಮರಣಿಕಾ ಉಡುಪಿ, TNC 1000 ಲೈಟ್ಸ್ ಮಕ್ಕಳ ಮಾತಾ ಸಹಕಾರ ನೆನವರಿಕೆ ಮಲ್ತಂದಲ್ಲ. ಐತ ಒಟ್ಟುಗು ಪ್ರಥಮ ರಿಸಾರ್ಟ್ ಮಕ್ಕಳೆಲ್ಲ ಸಹಕಾರ ನೆನವರಿಕೆ ಮಲ್ತದೆ. ರಡ್ಡಿ ಜನತ ಬಗೆಟ್ ಖಂಡಿತವಾದ ಮುಲ್ಪ ಪನೊಡೆ ವರಿ ಕಲಾ ಪೋಷಕೆ ಆದ ರಾಜಕಾರಣಿ ಆದ ಸಾಮಾಜಿಕ ಧಾರ್ಮಿಕ ಕ್ಷೇತ್ರಲೆಡ್ ಪೊನೆ ಒಂದು ಉಪ್ಪನಾರು. ಐತ ಒಟ್ಟುಗು ವಿಶೇಷವೈನವರಿ ವಾಗ್ಮಿ ಪಾತೆರ ಕತೆಗೆ ಉಂತಿ ಅಂದಾಂಡ ಸಾರ ಸಾರ ಕಣ್ಣುಲು ಕಣ್ಣದ ಸೀಮೆ ಮುಚ್ಚಂದ ಅರೇನು ತೋಂದುಪ್ಪ ಕೆಬಿ ಅರಲ್ತದಕ್ಕೆ ಏನೊಂದುಪ್ಪ ಅಂಚಿತ್ತಿನ ಮಮಲ್ಲ ಪ್ರಖರ ವಾಗ್ಮಿ ಗುರ್ಮೆ ಸುರೇಶ್ ಶೆಟ್ರು ಮಮಲ್ಲ ಸಹಕಾರವನ್ನು ಈ ಒಂಜಿ ಲೇಸು ಕೊಡ್ತೇರು. ಆರ್ನ ಸಹಕಾರನ ನೆನವರಿಕೆ ಮಲ್ತೊಂದಲ್ಲ. ಅಂಚನೆ ದೂರದ ಕೊಲ್ಲಿ ರಾಷ್ಟ್ರಡು ಕುಲೊಂದಿನ ಚಿತ್ತಿನ ತುಳು ಕನ್ನಡ ಭಾಷೆ ಬದುಕಿಗೆ ಓಡಾದ ಪೊರಮುಂದು ಪುನಚಿತ್ತಿನ ಚಿತ್ರ ನಿರ್ಮಾಪಕರೆಲ್ಲ ಅದು ಪುನಚಿತ್ತಿನ ಹರೀಶ್ ಶೇರಿಗಾರ್ ರನ್ನ ಇಂಗ್ಲೀಷ್ ಬಂದಿನ ಸಿನಿಮಾ ತುಳು ಭಾಷೆಡೆ ಬೇಗಡೆ ಬರೋದುಂಡು. ಐಕ್ಲ ನಿಕಲ ಮಾತ ಸಹಕಾರ ಕೆಲವೊಂದು ಅರೆಗ್ಲ ಸೊಲ್ಮೇನ್ ಬನೊಂದು ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಭಿನ್ನದಿಗೆಡುಲ್ಲೇರು ಸ್ಮರಣಿಕಾ ಉಡುಪಿ ನೆತ್ತ ಗುರುಕಾರ್ಲ ಚಿತ್ತಿನ ದಿವಾಕರ್ ಸನಿಲ್ರು ಅರೆಲ್ಲ ನಿಕಲ ಮಾತಿನ ಪರವಾದ ಮೋಕೆ ಹಿಡಿದುಕೊಂಡೊಂದು ಇತ್ತೆ ಈ ಪಂತನು ಸುರ್ಮಲ್ಪನ ಚಿತ್ತಿನ ಪೊರ್ತು ತೀರ್ಪುಗಾರರನ್ನ ಪೀಠೋಡು ಮುರ್ತಾತೇರು. ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಅಂಚನೆ ಗುರ್ಮೇಶ್ ಸುರೇಶ್ ಶೆಟ್ರು ಭಿನ್ನದಿಗೆಡುಲ್ಲೇರು ತುಳು ಸಿನಿಮಾ ನಿರ್ದೇಶಕರ ಚಿತ್ತಿನ ಸೂರಜ್ ಶೆಟ್ಟಿ ಅಂಚನೆ ಸ್ಮರಣಿಕದ ಗುರುಕಾರ್ಲ ನಿಶ್ಚಿತನ ದಿವಾಕರ್ ಸನಿಲ್ರು ಅಕಲೆಲ್ಲ ಎದುಕೊಂಡೊಂದು ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಲೆ ಕುಸಲ್ದ ಪಂಥದ 7 ಮನೆಗೆ ಸಲ್ದ ಈ ಸಂಚಿಕೆ ನಿಕಲಿನ ಮಾತಿರೆಲ್ಲ ಅರ್ತಿ ಪೀಠದ ಮೋಕೆದ ಅರಣಿಕೆದ ಓಡಾಡಿ ಎದುಕೊಂಡಲೆ ಬಂದಲೆ ಈ ಪಾತ್ರದಲ್ಲಿ ಈ ಪಾತ್ರದಲ್ಲಿ ಇದು ಎಂಕೊಂಚೂರು ಪಾತ್ರ ಉಂಡೇಣ ಆವಣ್ಣ ಪಾತೆಲ್ಲ ಗಡಿ ಗಡಿ ಬಲ್ಪರ ಮಲ್ಲಿಮೆ ಜೋಕೊಳಕ ನಿಗಿನ ಹೊಡಿಯವಣ ಎನ್ನಟ್ಟು ಅಂತನಗ ಇತ್ತೆ ಉನೇನು ಮಾತ ತೂನಗ ನಿಕ್ಕಿ ಎಂಚ ತೋಜುನು ಕಪ್ಪು ನಮ್ದೆ ಪಂದಾಪುಜ ಎಂಕ್ ಕಪ್ಪು ನಮ್ದೆ ಎಂದಾಪುಜಿ ಯಾನಿಡೆ ಪೋಯ್ದಿನ ತಪ್ಪು ನಮ್ದೆ ಎಂದಾಪುಜ ಓಕೆನೆ ಮರಲೇ ಇರಗೆ ಇರ್ನೇನ್ ಪದೊಂದು ಪೂರ ಕಪ್ಪು ನಮ್ದೆ ಬಂಡ ಮೂಗುಸನ್ ತರ್ತ ನೋಡವು ಬಕ ಒಂಜಿ ಅವತೆ ರನ್ನು ಲೆಕ್ಕ ಆಲ್ ಪರಯಾನ್ ರನ್ನು ಲೆಕ್ಕ ಆಲ್ ಪರಯಾನ್ ದಾಲ ಮಂಡೆ ಚಾಲ್ ಪೋರ್ಜಿ ನಮ್ಮ ಗೆನ್ನುನೆ ಎಂಚವು ಇತ್ತೆ ಒಂಜಿ ವೇಳೆ 35 ತಿನ್ನ ಬೊಕ್ಕೊಂಜಿ ಬಾಲ್ ಪಾಡ್ನಾಗ ಸೀದಾ 41 ಆಜಿ ಕೂಟುನು ಗೊತ್ತೇ ಆಪುಜಿ ರನ್ನು ಕೂಟುನ್ ಮನ್ಪಿನಿ ಅವ್ ರನ್ನು ಕೂಟಿಯಾರ್ ಬೊಕ್ಕೊಂಜೀರ್ ದನಿಟ್ ಒಂಜಿ ಮನ್ಪಿನಾನೆ ಇತ್ತೆ ಮ್ಯಾಚ್ ಪಂಡ್ರಜ್ಜಿ ಕೆಲವು ದನೆ ನಮ್ಮ 15 ರನ್ ವಿನ್ ಆಪ ಕೆಲವು ದಿನ ಒಂಜಿ 2 ರನ್ ಸೋಪು ಅದಗಿರ್ ಟೀಮ್ ದೊಂಜಿ ದನಿ ಅದು ಗ್ರೌಂಡ್ ಜತ್ತದ ಗಲಾಟೆ ಮಲ್ತದ ಪೂರ ಅಂಚವರ ಆಲ್ಬರಲ್ಲಿ ಗೊತ್ತಾಣದೆ ಮರಲ ಮ್ಯಾಂಚ ಮಾಡ್ರ ಎಂಕ ಆತ ಮಂಡೆಜ್ಜ ಇತ್ತೆ ದುಮ್ನಾನಿ ದೈ ನಮ್ಮ ಒಂಜಿ 15 ರನ್ ಗೆಂದಿಯ ಮನ ದಾನಿ ಒಂಜಿ ರನ್ ಸೋತ ಐಕೆ ನಿನ್ನ ನೆರ್ಪೆಂದ ಮಂಡೇ ಚಾಲ್ ಬಂದ ಇಜ್ಜತ ದೇಗಮೆ ದುಮ್ ನಂದ 15 ರನ್ ಇಜ್ಜ ಐಟು ಗೆತ್ತದ ಮೂಲ ಪುಸೋತಿನ ರಡ್ಡು ಪಾಡ್ನ ನಮಗೆ ಎಂದು ಜನ
ದುಮ್ನ ಅಂತ ಒಂತೆಗೆತ್ತು ಮನದಾಯ್ಕೆ ಬಾಡ್ರೆ ಇನ್ನು ಹೋಟೆಲ್ ಸಾಂಬಾರ್ನ ಮಿಕ್ಸ್ ಮಲ್ತ ಮಾರನೆ ಏನ ಪಾತಿರ್ವಿ ಅಂಚ ಪುರ ಆ ಪೂಜಿ ಮಾರ ಪುರ ಅವು ಮಾರ ಇರ್ನ ದೈವ ದೇವರನ್ನ ಆಶೀರ್ವಾದ ಆ ಜನ ಗಡಿ ಗಡಿ ದೈವ ದೇವರನ್ನ ಅಗಲ ಮಗಲ ಪುದರ ಬಂದ್ಬಿಡತ್ತ ಐಟ ಒಂಜೈಟ್ ತತ್ತು ಮೋಸೋಡ್ ನಮ್ಮ ವಿನ್ನಾಯ ವಿನ್ನ ಅಂಡ ಎಲ್ಲ ಗ್ರೌಂಡ್ ಉಲ್ಲೆತ್ತದು ಇರಡು ಒಂಜಿ ಕಮೆಂಟೇಟರ್ ನಕುಲು ಪುರ ಪಾತ್ರ ಬಂದ್ಪೇರು ಈ ರಂಜು ಲಡ್ಡು ಬಗ್ಗೆ ನೆತ್ತ ಬಗ್ಗೆ ಫನ್ ಹೊಡುಂದು ಅದಕ್ಕೆ ಪಂಡ್ರೆ ಗೊತ್ತುಂಡ ನೇ ಇತ್ತೆ ನಮ್ಮ ಟೀಮು ಕಪ್ಪು ವಿನ್ನಾನಂದ್ ಎನ್ನಿಲೆ ಅದ ಕೊಂಚ ಮೇರೆಡು ಒಂಚೂರು ಪಾತ್ರೆಗೆ ಬನ್ಲಿ ಬಲೆ ಅಣ್ಣ ಅಪ್ಪೆದ ಅಮೃತದ ಸಿರಿ ಮೇರೆ ಕೊಡ್ದು ಮೋವದ ಜೊಕ್ಕೆಲ್ಡು ಬಾರ್ದು ತಮ್ಮಲ್ಲೇ ಅದು ಬಾಮಿದು ಬುದ್ಧಿ ಬಂದು ಪೊರುವೆಲ್ಡು ಬಾರ್ದು ಕಾತೊಂದು ಬೈದನ ಚಿತ್ರ ತುಳುವ ನಾಡದ ಧರ್ಮ ದೈವಲ್ನ ಅನುಗ್ರಹವನ್ನು ದೆತ್ತೊಂದೊಂದು ಇದು ಕಡೀರ ಸರ್ತಿ ತುಳು ನಾಡ್ದ ಬರಿ ಲಟ್ಟ ಜವನೆ ಒಂಜಿ ಕ್ರಿಕೆಟ್ದ ಗೊಬ್ಬದ ಕೂಟನ್ನು ಕಟ್ಟದು ಇನಿ ಕಡೀರ ಗೊಬ್ಬದ ಕಲಾಟೆ ಗೆಲ್ಮನನ್ನು ತೂತಿರಿ ಹಂಚಿ ತಿನ್ನಲ್ಪ ಗೆಲ್ಮನ ತೂತಿನ ಚಿತ್ರ ಈ ಪೊಡ್ತುಡು ಬಾರಿ ಕುಸಿತ ಪೊಡ್ತಾರಡಂಜಿ ವಿಚಾರ ಕಪ್ಪು ಮಣ್ಣು ಬತ್ತು ನಿಸರ್ತಿ ಈತು ಪೊರ್ತು ಈರೆಗೆ ತೊಂಡ ಕಪ್ಪು ದೀತಿನ ಮಣ್ಣು ಬತ್ತುಜಿ ಒಂದು ಕೋಸ್ಟಲ್ ಬೆಲ್ಟ್ ನೆಟ್ಟ ಬೇಗ ಬೇಗ ಆವೋಡು ಬಗ್ಗೆ ಈನ ಬಾತಿರ್ ನೀ ಯಾನಂಜ್ ಪೊರ್ಲುಡು ಬಾತಿರ್ ಬರ್ಚಿ ಈನಂದು ಕೇನ್ಲೆ ಮೇರಡ ಈರ್ ಕೇನ್ ಬರ್ಚಿ ಈರೆ ಬನ್ಲೆ ಇದೇ ಕಪ್ಪು ತೆಗೆದು ಬಾರಿ ಖುಷಿ ಅವನುಂಡು ಎಂಕ್ ಧೈರ್ಯ ಯಾನು ಕೂಟು ದಾಂಡಲ್ಲ ಇನ್ನು ಅಲ್ಪ ಎಂಕ್ ಧೈರ್ಯ ಈನ ಕೂಟು ದಾಂಡಲ್ಲ ವಿನ್ ಮಲ್ಪುನ್ ಮಾರೆ ನಿಗಲೇಂ ಪುರ ಪತ್ತೊಂದು ಯಾನ್ ಬೈದತಿ ಎನ್ನ ಮಂಡೆಗೆ ಹಾಕೊಂಡ್ ಮಾರೆ ಆಡು ಎಂಕ್ ಇನ್ನು ಎಂಕುಲು ಗೆಂದದ ನೆತ್ತ 11 ಜನ ಜವಾಬ್ದಾರಿ ಎನ್ನ ತಿಗಲೆಡುಂಡು ಯಾನ್ ಮೊಗಲ ಬಿಡ್ಪುಜಿ ಮೊಗಲಿಗೆ ಎಡ್ಡೆ ಅನ್ಪಾನ ಕೊಡ್ದು ತಾಂಕದು ನನ್ನ ದುಮ್ಮುಗುಲ ಒಂದು ವರ್ಲ್ಡ್ ಕಪ್ಗೆ ಏತಂಬೆ ಪೀಸ್ ವರ್ಲ್ಡ್ ಕಪ್ಗೆ ಎಂಟ್ರಿ ಪೀಸ್ ಏತಂದಿಗೆ ಅನ್ನ ಅದು ಪೊಗ್ಗೊಡ್ಡ ಉಪ್ಪಾಡ್ ಐ ಕೊಂಚ 350 ರೂಪಾಯಿ ಉಂಡು ಆತೆ ರಡ್ ಟೀಮ್ ರೆಡಿ ಮಲ್ಪುಗ ರಡ್ ವರ್ಲ್ಡ್ ಕಪ್ ಟೀಮ್ ಕಟ್ಟದು ತುಳುನಾಡುದಾಗಲು ವರ್ಲ್ಡ್ ಕಪ್ 77 ಪನ್ಪುನೇನು ಯಾನ್ ಮಲ್ಪ ಇಡಲ್ಲಿ ಇರ್ಲೆ ಕೊಡು ವರ್ಲ್ಡ್ ಕಪ್ ಒಲ್ಪ ಆಪಿನ್ ಈ ಪರಂಗಿಪೇಟೆ ಬಿಸಿ ರೋಡ್ ಆ ಸೈಡ್ ಇಡ 4 ಟ್ಯೂಬ್ ಲೈಟ್ ಬಾರ್ದು ಆಪಣ ಅವು ವರ್ಲ್ಡ್ ಕಪ್ ಹೆಂಗ್ ಗೊತ್ತು ನೀರ್ನ ವರ್ಲ್ಡ್ ಕಪ್ ಹೆಚ್ಚು ದೂರ ಬೋಪುಜಿನ್ ಇಡಲ್ಲಿ ಆ ವರ್ಲ್ಡ್ ಕಪ್ ದ ಕೌಂಟರ್ ಓಪನ್ ಆತನ್ಗೆ ನಮ್ಮ 350 ರೂಪಾಯಿ ಕೊರ್ದು ರಡ್ ಟೀಮ್ ಕಟ್ಟದ ಬರ್ಕ ಅಂದ ಐಕ್ಲ ವರ್ಲ್ಡ್ ಕಪ್ ಲೆತ್ತವಂಡ್ರಿಗಿರಿ ಒಂಜಿ ಎಂಟ್ರಿ ಮಲ್ಪಾರ್ಪೆ ಅದ ಬಿಟ್ಟು ಈ ಒಂಜಿ ಲೆತ್ತ ಈರು ದುಂಬೊತ್ತುಲೆ ಯಾನ್ ಎನ್ನ ಕೆಲಸಗೂ ದುಂಬ ಮೊದಲೇ ಈತ ಮಾತ ಅಬತರನ್ ಪುರ ತುಯ್ಯರು ಇತ್ತೆ ಕುಸಲ್ದ ಚಾತುರ್ಪುನ್ ಮೆರೆಪಾರೆ ಬರ್ರೆಲ್ಲರಿ ಹರಿಣಿ ಕಲಾವಿದರು ಬಿಸಿ ರೋಡ್ ರಾಮದೇವರ ನಾಟಕ ಸುರಳ ಪೊರ್ತಾನ ಮಾರ ಸ ಓ ರಾಮದೇವರ ಜನಲ ಪೂರ ಸೇರ್ದಾತನು ಸ ಒಂಜಿ ಕಲಾವಿದರ ತೋಜ್ಜರು ಮಾರ ಓ ಚಂದ್ರ ಇದೆ ಬಲೆ ಅತ್ತೆ ನಿನ್ನ ಮಂಡ್ಯದ ದಾದವನು ನೆನ್ನಿದೆ ಎನ್ನ ಮನೆ ಕುಜಲ್ ಪೂಜಾರದ ಮಾತ್ರ ಗೊತ್ತುಂಡ್ಯಾ ಅಥವಾ ಈ ಬಾರಿ ಮಲ್ಲ ಕಲಾವಿದೆ ನಂದೆ ಅಂದು ಯಾ ಮಲ್ಲ ಕಲ ಇದೆ ಯಾನ ಸೂರ ಶೆಟ್ರ ಏಕಸ ಕಡಿತೇನೆ ಐಕ್ ಐ ಅವು ಇಪ್ಪಡ್ ಮಣ್ಣು ಐ ಪರಿಟಿಪ್ಪಡೆ ಐತ ವಿಷಯಕ್ಕೇನ್ಗ ನಿಕ್ಕ ನಾಟಕ ಪಂದ್ ಗೊತ್ತುಂಡ ಏ ಇನಿ ನಾಟಕ ಟೈಟಲ್ ದಾದ ಬಾಯ್ ಪಾಡಿಯ ಭಾಸ್ಕರಿ ಓ ರಾಮದೇವರ ನಾಟಕದ ಟೈಟ್ಲೇ ಗೊತ್ತು ಮಾರ ಏ ಬಾಯಿ ಪಾಡಿಯ ಭಾಸ್ಕರ ಅತ್ತ ಮಾರ ಬಾಯಿ ಬುಡಿಯ ಭಾಸ್ಕರ ಮಾರ ಬಾಯ್ ಬುಡಿಯ ನಾಟಕ ಟೈಟ್ಲೇ ಗೊತ್ತು ಮಾರ ಓ ಮೂರ್ತ ದಾನಿ ಬೈದರ್ ಮಾರ ಒಂಜಿ ಪ್ರಾಕ್ಟೀಸ್ ಬೈದಿದ್ದಾರೆ ಬೊಕ ಬಂದ್ ಪರ ಸ್ಟೇಜ್ ಕೊಣಪೆ ಡೈಲಾಗ್ ಪೂರ ಗೊತ್ತು ಮಾರ ಡೈಲಾಗ್ ಗೊತ್ತು ನಿಂಗೆ ಈ ಫುಲ್ ನರೋಸ ಅತ್ತ ಮಾರ ಇನ್ನ ತೂನಕ ನಾಟಕ ದುಂಬು ಹೋಗಿ ಅಂತ ತೋಜು ಮಾರ ಸರಿ ಇಲ್ಲ ಎಂಚಿನ ಮಾರ ದುಮ್ಮುದ ಕಲಾವಿದರ ಮಾರ ಆಕಲಿ ಎಂಚ ಎತ್ತರು ಅಪಕದ ನಾಟಕ ಎಂಚ ಮಲ್ತಿರು ಸುರುತ ಸೀಂಡೆ ಲಕ್ಕವಂತೀರು ಹೆಂಗನೆ ನಾಟಕ ಅಂಚನ ಹತ್ತು ಮಾರ ಈ ನರೋಸ ಹತ್ತಿಜಾತ ಮಾರ ದಯಪಣ್ಣ ನಿನ್ನ ಆಕ್ಟಿಂಗ್ ಒಳ್ಳೆ ತೂತಿಜಾ ಮಾರ ಯಾ ನಾಟಕ ಆಕ್ಟ್ ಮಾಡ್ದೆ ಯಾನ್ ಡೈರೆಕ್ಟರ್ ಗೊತ್ತನ ಇಂಚಿಕೊಳ್ಳು ನರೋಸರ ಬಲ್ಲಿ ನರೋಸರ ಐಕದಾದುತ್ತನ ಟೆಂಪೋಡ್ ಬರೋಡು ಎಂಕುಲು ವರ್ಷ ಗೊರ ನಾಟಕ ಅಂತನಾತಿ ಕಾಪಿ ಕಾಟ್ ನಾಕು ಲಕುಮಿ ತಂಡದ ಕಾಕ್ಲು ಮಾತ್ರ ಟೆಂಪಾಡ್ ಬರಡ್ ಎಂಕುಲೊಂಜಿ ರಿಕ್ಸೋಡ್ ಬತ್ತನ ಅವಲ್ಲ ಓ ಟೆಂಪ ಪಂಡ ಸ್ಪಿರಿಟ್ ಮಾಸ್ಟ್ರೆ ನಾಟಕ ಆಪುನೇಡ್ ದುಂಬಿ ಸ್ಪಿರಿಟ್ ಬರ್ನದ ಡೈಲಾಗ್ ಅಡ್ಡ ಬುರಂದ ಓ ಸ್ಪಿರಿಟ್ ಬಂದ ಅವತ್ತು ಒಂದು ದಮ್ಮುಡು ಬರೋಡು ಬನ್ನಿ ಆ ದಮ್ಮು ಅವಣ್ಣೆಂಗಡ ದಮ್ಮುಂಡದ ದಮ್ಮುಂಡು ನರೋಸರ ಬಲ್ಲಿ ಹತ್ತು ಮಾರ ಈ ನಾಟಕದ ಆಕ್ಟ್ ಮಲ್ತಾನ ಅಂದೆ ನೀರು ನೀರು ದಾದಾ ಯಾ ನಾಟಕ ಆಕ್ಟ್ ಮಲ್ದೇನು ಅಂದ ಏನ ಸೀಡಿ ತೂತಾರ ಇರು ಈತ ಸಿಡಿ ಆಕ್ಟ್ ಮಲ್ತಾನ ಇರು ಸೀಡಿ ತೂತಿಜಾರ ಯಾನ್ ತೂತಿದ್ಯಾ ಇರು ತುಯ್ಯರ ಚಾನ್ಸ್ ಇಜ್ಜಿ ಹೌದಾನೆ ದೇವಣ್ಣ ಎನ್ನ ಸೀಡಿ ಆತಿನ ಇಜ್ಜಿ ಅರ್ಲ ಎನ್ನ ಬೊಡಜಿನ 500 ವಿಡಿಯೋ ಹೊಡೆದ ನಾನು ಒಂಜಿ ಸೀಡಿ ತೂಪಲ್ಲ ನಮ್ಮರ ಈ ನಾಟಕ ನರೋಸತ್ತ ಮಾರ ಈ ಫುಲ್ಲು ಎಂಜಿನ ನೆಂದರ್ ಯಾ ನಾಟಕ ಬರತ್ತೆ
ಹೆಚ್ಚ ಯಾನ್ ನಾಟಕ ಬರತ್ತೆ ಈರು ಮಾತ್ರ ಬರತ್ತೆ ಯಾನ್ ನಾಟಕ ಬರತ್ತೆ ಈ ರೈಟ್ರಾ ಹಾ. ಏತ್ ಸು ಆತಂಡಿ ಒಂಜಿಲ ಸೋತಿಜಿ ಹೌದಾನೆ ಅವನ ನಾಟಕದ ಕುದರಿ ಇಜ್ಜಿನ್ ಹಾ ಆನೆ ರಿಕ್ಷೋಟ್ ಅನೌನ್ಸ್ ಮಾಡ್ತೀನಿ ಎಂಚಂದೆ ಇನಿ ಬಯ್ಯ 6 ಗಂಟೆಗೆ ಟೌನ್ ಹಾಲ್ ನಾಟಕ ಇಜ್ಜಿ ಜನ ತುಯರ ವೈದಿನಿ ಇಜ್ಜಿ ಮಗ ಇಚ್ಚಿಂದ ಬರೇನ ಮಾರ ಏರನ ಬರುವೇರ ಮಾರ ಸೈಡ್ ಮತ್ತೆ ಈ ರೈಟರ್ ಮಾತ್ರ ಆಕ್ಟ್ ಮಾಡ್ತು ಗೊತ್ತು ಜಾ ಮಾರ ಯಾನ್ ಯಾಕೆ ಬಂದಿ ಎನ್ನ ಅಮ್ಮೇರು ಏತು ಮಲ್ಲ ಕಲಾವಿದೆ ಗೊತ್ತುಂಡಿ ಅಂದ ಹೆಂಗ್ ಕರ್ಣನೆ ಬೈದಿನಿ ಎಂಜಿನ ನೆತ್ತೇರು ಹಾ ಇಂಬಾನೆ ಹಾ ಆರು ಎತ್ತು ಮಲ್ಲ ಒಂಜಿ ಫಿಲ್ಮ್ ಆರ್ಟಿಸ್ಟ್ ಗೊತ್ತುಂಡಿ ಹಾ. ಅರೆ ಒಂಜಿ ರಿಕ್ಷಾ ಡ್ರೈವರ್ ನ ರೋಲ್ ತಿಕ್ಕಂದ ಆಜಿ ತಿಂಗೋಲು ರಿಕ್ಷಾ ದೊಕ್ಲೊಂಟಿಗೆ ಬೆನ್ ಪೆರಾರು ಅಂದ ಅಕ್ಲೇನು ಸ್ಟಡಿ ಮಾಡ್ತಾ ಇರ್ಬೇಕು ರಿಕ್ಷಾ ಡ್ರೈವರ್ ನ ರೋಲ್ ಮಲ್ ಪೆರಾರು ಹಾ ನಾಟಕ ಆರು ಪಾತ್ರ ದೊಲೆ ಪೊಗ್ವೇರು ಪೊಗ್ವೇರು ಆತ ತಾರೆದೆ ಅಪ್ಪನ ರೋಲ್ ಇತ್ತಿಂದಾಂಡ ತಾರೆಗೆ ಮಿತ್ತಾರ್ದ ಆಜಿ ತಿಂಗೋಲು ಅಕಲ್ನ ಬಗ್ಗೆ ಸ್ಟಡಿ ಮಲ್ತದು ಆ ರಂಚಿನ ರೋಲ್ ಮತ್ತೊಂತೇರು ಇಂಚಿನ ಕಲಾವಿದೆಯಾ ಈ ಸರ್ತಿ ಅರೆ ಒಂಜಿ ಬಿಗ್ ಬಜೆಟ್ ಮೂವಿ ತಿಕ್ಕನು ಎಂಜ ಪೈಂಟರ್ ನ ರೋಲ್ ಪೈಂಟರ್ನ ಆರು ಬಂದಿರ ಆಜಿ ತಿಂಗೋಲು ಏನ ಪೈಂಟರ್ ಅದು ಬೆನ್ ಪೆನ್ ಬಂಡೇರು ಹಾ. ಅರ್ನ ದೋಸ್ತಿ ಉಳ್ಳೇರು ಎನ್ನ ಅಮ್ಮೇರು ಲಿಂಗ ಬಂಡೆ ಅಂದೆ. ಅರ್ನ ದೋಸ್ತಿ ಉಳ್ಳೇರು ನಾಗೇಶ್ ಅನ್ನೇ ಬಂಡದು ಹಾ. ನಾಗೇಶ್ ಅನ್ನೊಟ್ಟಿಗೆ ಆಜಿ ತಿಂಗೋಲು ಪೈಂಟಿಂಗ್ ಬೇಲೆ ಪೋಯರು ಹಾ ಆಜಿ ತಿಂಗೋಲು ನಾಗೇಶ್ ಅನ್ನ ಬಂಡೇರು ನಾಗೇಶ್ ಅನ್ನ ಯಾನ್ ಬಾರಿ ಮಲ್ಲ ಆಕ್ಟರ್ ಬಂದಿರು ಬಿಹೇವ್ ಮಲ್ಪೊಚ್ಚಿ ಹಾ. ಈರ ಬಾಕಿದ ಬೆಲೆ ತಕ್ಲೆ ಏತ್ ಸಂಬಳ ಕೊರ್ಪರ ಆತಿ ಸಂಬಳ ಹೆಂಗ್ ಕೊರ್ಲೆ ಅಂತ ಬಂಡೇರು ಅಂದ ಹಾ ಹಾ. ಆಜಿ ತಿಂಗೋಲ ಆಂಡು ಹಾ. ಡೈರೆಕ್ಟರ್ ಕಾಲ್ ಮಂತ್ರಿ ಎನ್ನ ಅಮ್ಮೇರು ಹಾ. ಪ್ರೊಡ್ಯೂಸರ್ ಪಲ್ಲೆ ಪಿಕ್ಚರ್ ಶುರು ಮಲ್ಪುಗಾನ್ ಹಾ. ಕೊರೋನಾ ವತ್ತನ್ ಓ ರಾಮದೇವರ ಪ್ರೊಡ್ಯೂಸರ್ ಲಾಸ್ ಹಾ ಪಿಕ್ಚರ್ ಆಯ್ ಜತಿ ಬೊಕ್ಕತಿ ನಿನ್ನ ಅಮ್ಮೇರ್ ಲಿಂಗಪ್ಪನೆ ದಾದ ಅಂತ ಉಲ್ಲೇರಿ ಆ ರೀತಿಲ ನಾಗೇಶನೊಟ್ಟಿಗೆ ಪೇಂಟಿಂಗ್ ಬೇಲೆ ಹೋಗುದು ಇಂಚಿನ ಅವಸ್ಥೆ ಮಾರ ಇಂದ ಪೂರ ಸಯ್ಯರ್ ಮಾರ ಇನ್ನು 10 ಸಾರಗ ನಾಟಕ ವಹಿಸೊಂದೆ ಎಡ್ಡ ನನ್ನ 15 ಸಾರ ಜಾಸ್ತಿ ಕೊರ್ಪೆ ಬಂತೆ ಈರ್ದ ಆದವನ್ ಪರ ಏತ್ ಟೀಮುಡ್ ಆಕ್ಟ್ ಮಲ್ದೆ ಗೊತ್ತು ನಾನು ಅಂದ ಯಾನ್ ಸುಮಾರು ಟೀಮುಡ್ ಆಕ್ಟ್ ಮಲ್ದೇನ್ ಯಾನ್ ತೂತಿ ಹೋಯ್ತು ಮತ್ತೆ ಯಾನ್ ಉಮೇಶ್ ಮಿಜಾರ್ನ ಟೀಮುಡ್ ಆಕ್ಟ್ ಮಲ್ದೇನ್ ಹೋಯ್ತ್ಯವು ಉಮೇಶ್ ಮಿಜಾರ್ನ ಟೀಮುಡ್ ಆಕ್ಟ್ ಮಲ್ದೇನ್ ಹೂ ನಾಟಕ ಉಲೈ ಪಿದೈ ಐಡಿ ಈ ದಾದ ಅಂತೀನಿ ಪಿದೈ ಮಲ್ತೀನಿ ಚೋಟು ಹಾ. ಉಲೈ ಮಲ್ತೀನಿ ಯಾನ್ ಹಾ ಆಯ್ತಕ್ಕ ಅವನ ಇರ್ ತೂತಿಜಾರೆ ಯಾನ್ ತೂತಿಜಿ? ಅವನ ಉಲೈ ಐತೆ ಹಾ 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 ಐರ್ದು ಬಕ್ಕ ನಮ್ಮ ಟಿವಿ ನವೀನ್ ನೇಜರ್ ನವೀನ್ ಶೆಟ್ಟಿ ಅಂದಂದೆ 17 ವರ್ಷದ್ದು ಮರ್ನೊಟ್ಟಿಗೆ ನಾಟಕ ಆಕ್ಟ್ ಮಾಡ್ದೆ ನವೀನನ್ನೊಟ್ಟಿಗೆ ಹೂ ನಾಟಕ ಇಲ್ಲೊಕ್ಕೆಲ್ ಐಡಿ ಈ ದಾದ ಮಾಡ್ತೀನಿ ಇಲ್ಲು ಮಂದಿ ನವೀನ್ ವಕೀಲ್ ಮಲ್ತೀನಿ ಯಾನ್ ಹೌದಾ ನರೇ ಒಕ್ಕಲ್ ಮಲ್ ಬರಾಯ್ಜ ಅವ್ರಿಗೆ ಇಲ್ಲ ಅನ್ನಗ ಲಾಸನ್ ಹಾ. ವಕೀಲ್ ಮಲ್ತೀನಿ ಯಾನ್ ಇನ್ನಿ ಮುಟ್ಟ ಇಲ್ಲಗಲ ಈಜರ ನಾಂಡ ಮುಕ್ಕಿನ ಆತೆತ್ತು ಹಾ. ಕಾಪು ರಂಗ ತರಂಗ ತಗೊಳ್ಳೊಟ್ಟಿಗೆ ಆಕ್ಟ್ ಮಲ್ದೇನ್ ಅಕ್ಕೆ ನೀನ ನೇಪ ಹಾಕಿ ಪೊಕ್ಕಾರೆ ಏ ಕೇಳಿ ಕಾಪು ರಂಗ ತರಂಗ ತಗೊಳ್ಳಿ ಆಕ್ಟ್ ಮಲ್ದೇನ್ ಹೂ ನಾಟಕ ದುಂಬು ಪಿರ ಐಡಿ ಈ ದಾದ ಮಾಡ್ತೀನಿ ದುಮ್ ಅಂತೀನಿ ಮರ್ವಿನ್ ಪಿರಮಂತೀನಿ ಯಾನ್ ಇಲ್ಲ ಇಂಜಿನ ಕಾಲಿ ಆನಂದತೆ ತುಳು ಮಾತ್ರ ಅತ್ತು ಕನ್ನಡ ನಾಟಕ ಕೊಡ್ಲಿ ಆಕ್ಟ್ ಮಲ್ದೇನ್ ಅಂದ ಹೋಯ್ತಿ 3 ಮುತ್ತು ಕಲಾವಿದರು ಕುಂದಾಪುರ ತಕಲೇನ್ರಿ ಹಾ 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 ಸುಸೈಡ್ ಸುಂದರ ಸುತ್ತಾಡಿ ಸುಂದರ ಹಾ, ಹಾ. ಐಡಿ ಈ ದಾದ ಮಾಡ್ತೀನಿ ಸುಂದರ ಮಂತೀನಿ ಸತೀಶ್ ಪೈ ಕುಲ್ಲಪ್ಪು ಹಾ, ಹಾ. ಸುಸೈಡ್ ಮಲ್ತೀನಿ ಯಾನ್ ಹೌದಾ ಹೇಗೆ ಐದ್ ಬಕ್ಕ ಎನ್ನ ಡೈಲಾಗ್ ಏನ್ ಅಲಕ್ಕ ಸುಸೈಡ್ ಮಲ್ದೇರು ಎಂಚ ಯಾನ್ ತುಳುತೈತೆ ಹೆಂಗ್ ಕನ್ನಡ ಬಗಲ್ರೆ ಕಾಪುಂಡ ಹಾ. ಯಾನ್ ಅಲ್ಪ ಸ್ಟೇಜ್ ಇಡು ಏ. ನಮ್ಮ ಐತಿ ನೀ ತುಳುಟು ಪನ್ ಬಾತ ಹಾ. ನಿಕ್ಕ ತೀರ್ನ ಬಲ್ಲ ಅನ್ನಂದೆ. ಯಾನ್ ಕನ್ನಡ ಎಂಚ ಬಗಲ್ದಿನಿ ಎಂಚ ನಿಂಗೆ ತೀರಿದ್ರೆ ಬಾ ಅವು ಕನ್ನಡನ ಯಾನೈಟ್ ಸರ್ಕಲ್ ಇನ್ಸ್ಪೆಕ್ಟರ್ ಹಾ. ಯಾನೊಂಜಿ ಕಾನ್ಸ್ಟೇಬಲ್ ಫಂಡ್ರೆಂಡು ಎಂಚಂದೆ ಆಯನ್ ಲೆತ್ತೊಂದು ಬಲ್ಲ ಅಂದೆ. ಅವಿನ ಕನ್ನಡ ಎಂಚ ಪಂಪಿನಿ ಅವನನ್ನು ಕರ್ಕೊಂಡು ಬಾ ಎಂಚ ಅವನನ್ನು ಕರ್ಕೊಂಡು ಬಾ ಯಾನ್ ಬಗಲ್ದಿನಿ ಎಂಚ ಎಂಚ ಅವನನ್ನು ಕರ್ಕೊಂಬಿಡ ನಾವು ಪೂರ ಇಪ್ಪಣ ಮಾರ ದುಮ್ಮತ ಆಕ್ಟ್ ಮಲ್ತದ ಅವು ಎಡ್ಡೆ ವಿಷಯ ಇತ್ತ ನಾಟಕ ಸುರ ಕೊಡ್ತಾನ ಮಾರ ಇತ್ತ ನಿಕ್ಲು ಸೀನ್ ಡುಲ್ಲಾರ್ ಪರದೆ ದೆತ್ತರೆಟ್ಟಿಗೆ ಈ ಹೀರೋ ಈ ಇಮೇಟ್ ಎಂಟ್ರಿ ಅವಡು ಆಮೇಲೆ ಹೀರೋನ್ ಎಂಟ್ರಿ ಅವನು ನಿನ್ನ ಬಡದಿನ ಕ್ಯಾರೆಕ್ಟರ್ ಯಾನು ತೋ ಜಾನ ಆಮೇಟ್ ಇಪ್ಪೆ ಸರಿ, ಯಾನ್ ನಿಕ್ಲು ತತ್ತನ್ನ ಡೈರೆಕ್ಷನ್ ಮತ್ತೆ ಕೊಡ್ಪೆ ರೆಡಿ ರೆಡಿ ನಾಟಕ ಸುರ ಕೊಡ್ತಾನ್ರಿ ಇಂದು ಮೇರೆ ಹಾ. ದೆರ್ತು ಕೊರ್ಲೆ ಏನ ಡೈಲಾಗ್ ಸರಿ ರೆಡಿ ರೆಡಿ ಹೆಂಗ್ ಗೊತ್ತು ಫಸ್ಟ್ ರಾಜೀವಿ ಹಾ ಗೊತ್ತಾ ರಾಜೀವಿ ಸಡಿ ಇಲ್ಲ ಸಡಿ ಇಲ್ಲ ಸರಿ ಗಣೇಶ ಒತ್ತು ಒತ್ತು ಗಣೇಶ ದಾಯ ಕೈಕರ ಹಾಕೋ ಮಾರೆ ಸುರುಕ ಅವ್ವ ಅವು ಎಂಟ್ರಿ ಬೀಸ್ಕ ಅವು ಪಾಡಿಯ ಗಣೇಶ ಎಂಚಿನೆ ನೆರೆದ ಟೋಲ್ ಗೇಟ್ ಪೀಸ್ ಎಡ್ಡು ಫಸ್ಟ್ ಸೀಂಡೆ ಮರ್ಯಾದೆ ಎತ್ತಿ ಅವತ್ತು ಮಾರ ಅವತ್ತು ಗಣೇಶ ಅವು ಈ ಬಣ್ಣಗ ಪಿ ಬನ್ನಾಗ ಏ ಅಕ್ಕೆ ಕುಳಿಯ ಬಂದೆ ಏ ಈ ಬಣ್ಣಗ ಅರಳು ಅವು ಅವು ಮಾಡು, ಅವು ಮಾಡು. First ಅವು. ಈ ಬನ್ನಗ ಅರಳು ಮಲ್ಲಿಗೆ ಅರಳು ಈ ಬನ್ನಗ ಈ ಮೂಲೆ ದಾಯ ಸೈಕಲ್ ಹಾಕು ಅಂಚಿ ಪೋ ಅಲ್ಲ ಉಂಡ ಅಂಚಿ ಪೋ ಈ ಬನ್ನಗ ಅರಳು ಮಲ್ಲಿಗೆ ಅರಳು ಈ ಬನ್ನಗ ತೆಗುಲು ತೆಗುಲು ಸೈತೆ ಸುರುಕೆ ತೀರೆ ಸೈತೆ ಪೋಯ್ ಟೋಪನ್ ಒಂಡಿಯಾ ಆಸ್ಪೆ ಹಾ? ಯಾನಿ ವಸ್ತೆ ಅನ್ಪೆ ರಾಜೀವಿ ರಾಜ ಕುಜಲ ಉಂಡು ಪೂರ ಪೋಂಡು ರಾಜ ಪೂರ ಪೋಂಡು ದಾದಾಂಡು ರಾಜ ಎನ್ನ ದೋಸ್ತ್ ಎರಡು ಬಲತ್ಕಾರ ಮಲ್ಸಿ ರಾಜ ಬಲತ್ಕಾರ ಮಲ್ಸಿ ಬಲಾತ್ಕಾರ ಮಂತನ ತರೆತ ಕುಜಲ್ಲ ತಾಲುಂಡ ರಾಜ ಎನ್ನ ಉದ್ದ ಕುಜಲತ್ತೆ ರಾಜ ಆ. ಅವೇನು ಬಾಪ್ ಕಟ್ಟ ಮಲ್ಪಗ ಬಂದು ಒತ್ತೆ
ಮಲ್ತಿ ರಾಜ ಆ ನಿಖಿಲ್ ಒತ್ತಾಯ ಪಂಡ ಬಲಾತ್ಕಾರ ಆತ ಸರಿ ಸರಿ ಓಕೆ ಡೈಲಾಗ್ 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 Dialogue. ಡೈಲಾಗ್ ಡೈಲಾಗ್ ರಾಜೀವಿ ಸೂಪರ್ ರಾಜ ರಾಜೀವಿ ರಾಜ ರಾಜೀವಿ ರಾಜ ಇತ್ತೆ ಈರಿಗೆ ಡೈಲಾಗ್ ರಾಜ ಇತ್ತೆ ಈರಿಗೆ ಡೈಲಾಗ್ ಇಂಕ್ ಡೈಲಾಗ್ ಗೊತ್ತಿಲ್ಲ ನಮ್ಮರ ಸೀಂಡುಲ್ಲ ಮಾರ ಚೊರೆ ಕಟ್ಟೋಜ್ಜಿ 200 ರೂಪಾಯಿ ಬರ್ಪಣ ಬಲ ಸರಿ ಜೊರೆ ಕಟ್ಟೊಚ್ಚಿ 200 ರೂಪಾಯಿ ಬರ್ಪಣ ಬಲ ಏ ಜಯಪಟ್ಟು ಮಾಡು ಒಳ್ಳೆ ತಿಕ್ಕದ ಪಾರ್ಗೆ ಮಂಟೆಗೆ ಯಾನ್ ಬೇಲದಾಗೆ ಬಂದ ಮಾರ 200 ರೂಪಾಯಿ ಬರ್ಪಣ ಬಲ ನಾನು ನಿನ್ನ ಬೊಡೆದಿ ಮಾರ ಒಡೆಗೆ 200 ರೂಪಾಯಿ ಡೈಲಾಗ್ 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 ಗೊತ್ತಿಜ ಡೈಲಾಗ್ ಗೊತ್ತಿಜ ಏ ಬೇ ಸುರುತ ಡೈಲಾಗ್ ಗೊತ್ತಿಜ ಮಾರ ನನ್ನ 4 ಗಂಟೆ ಎಂಚಕೊಣ ಪೆಂಬಿ ತೂ ಪೇರ್ ಬೇಕು ಸುರುತ ನಿನ್ನ ನಾನು ಉಡಲ್ದಿದ್ದು ಮೋಕೆ ಮಲ್ತೆ ಬೊಕ್ಕ ಪನ್ಪ ಸ್ಟೇಜ್ ಕೊಣಪ್ಪ ಅಂದ ನನ್ನ ಯಾನು ಉಡ್ಡಳತಿದ್ದು ಮೋಕೆ ಮಲ್ತೆ ಬಕ ಪನ್ಪ ಸ್ಟೇಜ್ ಕೊಂಡಪ್ಪ ಏರಿಯಂಬೆ ಅವು ಇಚ್ಚೆ ಸ್ಟೇಜ್ ಕೊಂಡ್ಪೇಜಿ ಕಾಲಿ ಈತೆ ನಿನ್ನ ನಾನು ಉಡಲ್ದಿದ್ದು ಮೋಕೆ ಮಲ್ತೆ ಆ ಕಾಲಿ ಇತ್ತೆ ನೀ ನನ್ನ ಉಡ್ಡಳತಿದ್ದು ಮೋಕೆ ಅಂತಂದಲ್ಲ ರಾಜೀವಿ ರಾಜ ರಾಜೀವಿ ರಾಜ ಇಕ್ಕಲು ಸುರುಕು ಈ ಟೈನ್ ಏಪ ಮನ್ನ ಗುಡ್ಡೆರತ್ತೆ ಮುರಣಿ ಬುಧವಾರ ಮಣ್ಣ ಗುಡ್ಡದ ಮಣ್ಣೆ ಮಣ್ಣೆ ಯಾನು ಗುಡ್ಡೆ ಬೋಡಿ ಬಂದಿನಿ ಯಾನ್ ಬಲ್ಲೆ ನಾಡೊಂದು ಹೋಯ್ನಿ ಏ ಗುಡ್ಡೆ ಬಿಸ್ಕೆಟ್ ಮಾರ ಗುಡ್ಡೆ ಬಿಸ್ಕೆಟ್ ಓಡೆ ಬಲ್ಲೆ ನಾಡ್ನಿಯ ಗುಡ್ಡೆ ಬಿಸ್ಕೆಟ್ ಗುಡ್ಡೆ ಬಿಸ್ಕಿಟ್ ಬೋಡಿ ಬಂದಿನಿ ಇನಿತ ದಿನ ತೇಣಿಯ ರಾಜ ರಾಜೀವಿ ಇನಿ ದಿನವೂ ಪಲ್ಲೆ ರಾಜ ಇನಿ ಐತಾರ ಅಂಚತ್ತು ರಾಜ ನಮಕ್ ರಜ್ಜನಕ್ಕಲ ಮೊರೆ ಪೆರ ಒಂದಿನ ಚಿನ್ನ ದಿನ ಮೊರೆ ಪೆರೆ ಮೊರೆಪರ ಇನ ಬಜಿಲ್ ಮೊರೆಪಣ ಓ ಮರಪರವನ್ನ ದಿನ ಮರಪರ ತತ್ತನ್ ರಾಜ ರಜ್ಜನಕ್ಕಲ ಮೊರೆ ಪೆರ ಒಂದಿನ ದಿನ ಗೊತ್ತು ತೆಲ್ಪರಿಚ್ಚಿ ಖಾಲಿ ಡೈಲಾಗ್ ಆಗ ಡೈಲಾಗ್ ಬರ್ಪಿಜ ಈಗ ತೆಲ್ಪುಣಿ ಡೈಲಾಗ್ ಗೊತ್ತು ಇನಿತ್ತ ದಿನ ಇನಿತ್ತ ದಿನ ಇಂಥ ದಿನ ಶಾಂತ ಮಾರಿ ಶಾಂತ ಮಾರಿ ಆತ ಮಂಡೆ ಮಾರಿ ಓ ನಿನ್ನ ಅಮ್ಮೆ ರೋಬಟ್ ಆತ ರಮೇಶ್ ಅಣ್ಣನ ಶಾಂತ ಮಾರಿ ಅತ್ತ ಮಾರೆ ಮದ್ವೆದ ವರ್ಷ ದಿನ ಇನಿತ್ತ ದಿನ ರಾಜೀವಿ ತೆಲ್ಪರಿಚ್ಚಿ ಇಂಥ ದಿನ ಎಂಕಲ ಮದ್ವೆದ ಪ್ರತಿಷ್ಠಾ ವರ್ಧಂತ್ಯುತ್ಸವ ದೇವಸ್ಥಾನದ ಬ್ರಹ್ಮ ಕೊಲಸ ಸಾವನ್ನುಂಡ ಓ ಮದ್ವೆದ ವರ್ಷ ದಿನ ಬಗ್ಗಲ್ದು ಸೈಲ ಓ ಪುನಃ ಮದ್ವೆದ ವರ್ಷ ದಿನ ಬಗ್ಗದ ಸೈಲವೋ ಪುನಃ ಆನ್ ದುಂಪಾಡ್ ರಾಜ ರಾಜೀವಿ ನಮ್ಮ ಮದ್ವೆದ ಉಳೈಲೆಪ್ಪಿನ ಕೀರ್ದಾದ ಕೊಂದಿದ್ದಾರೆ ರಾಜ ಉಳೈಲೆಪ್ಪರೇನ ಸಾವ ಮಾರ 15 ದಿನ ಓ ಉಳೈಲೆಪ್ಪರ ಮದ್ವೆದ ವರ್ಷ ದಿನಕ್ಕೆ ದಾದ ಕೊನದರ ಬಗ್ಗಲ್ದು ಸೈಲ ರಾಜ ಅವೇ ತತ್ತನ್ ಮದ್ವೆದ ವರ್ಷ ದಿನಕ್ಕೆ ಇರ್ದಾದ ಕೊಂದಿದ್ದಾರೆ ರಾಜ ಯಾನಿಕ್ ಕಂದ ಇದೆ ರಾಜೀವಿ ಯಾನಿಕ್ ಕಂದ ಇದೆ ಯಾನಿಕ್ ಕಂದ ಇದೆ ತೊಟ್ಟೆಡ್ದೆತ್ತು ತೊಜ್ಬವು ಒಟ್ಟೆಡ್ದೆತ್ತು ಸಚ್ಬೋಡ್ ಎಂಜಿನೆ ಏ ತೊಟ್ಟೆಡ್ದೆತ್ತು ತೊಜ್ಬವ್ಯಾ ಏನು ಮಾಡಂತ ಯಾನಿಕ್ ಕಂದ ಇದೆ ದಾದ ಕಂದ ಇದೆ ಗೊತ್ತುನಾ ನಿಕ್ಕೋಸ್ಕರ ಯಾನ ನೆಕ್ಲೆಸ್ ಪತಂದ್ ಬೈದೆ ಮೆಲ್ಲ ಈ ಸರ್ತಿ ಒಕ್ಕಲ್ ನೋಟಿಗೆ ಮೈಕ್ಲದಾಲ್ ಶಿವನ ಸತ್ಯ ಮೂಲು ನಲಿಪರ ಇಜ್ಜಂಡ್ ಆಗ ಡೈಲಾಗ್ ಮಾರತ ಬೋತ್ರ ಈಗ ನಲಿಪುಣೆ ಡೈಲಾಗ್ ಬಗ್ಲಿ ರಾಜ ಹೀರೆ ನೆಕ್ಲೆಸ್ ಕೊಂದರ್ ಪರಂದ ಎಂಕು ಸುರಕ್ಕೆ ಗೊತ್ತಿದ್ದನ್ ರಾಜ ಸೂಪರ್ ಕಾಸು ಐಕ್ ಬೋಡದೆ ಇನಿ ಎನ್ನ ಮಾಮನ ಮಗೆ ಬತ್ತಿತ್ತೆ ಇರೆಗೆ ಇಷ್ಟమైన ಮಲ್ಪದೆ ರಾಜ ಇಷ್ಟమైన ಬೋಳು ರಾಜೀವಿ ಸೂಪರ್ ಇನಿ ಎನ್ನ ಮಾಮನ ಮಗೆ ಬತ್ತಿತ್ತೆ ಹಾಡೇನ್ ಬಜಿಲ್ ಮಲ್ಪದೆ ಓ ರಾಮದೇವರ ಅವು ಬಜಿಲ್ ಹತ್ತು ಮಾರ ಸಾರ್ನೆ ದಡ್ಡೆ ಮಲ್ಪದೆ ಪಣ್ಣು ಸಾರ್ನೆ ದಡ್ಡೆ ಅವೇ ಮಾಮನ ಮಗಟ್ಟ ಯಾನೆ ಸಾರ್ನೆ ಮಲ್ಪದೆ ಸಾರ್ನೆ ಇನ್ನ ಬೆಂದ್ರೊಟ್ಟಿಗೆ ಸಾರ್ನೆ ಮಾರ ಓ ಸಾರ್ನೆ ದಡ್ಡೆ ಅವೇ ಸಾರ್ನೆ ದಡ್ಡೆ ಮಲ್ಪದೆ ಐ ಲವ್ ಸಾರ್ನೆ ದಡ್ಡೆ ಸೂಪರ್ ಕಾಸು ಡೈಲಾಗ್ ರಾಜ ದಾದ ಕಿರ್ಮೋ ರಾಜೀವಿ ಇರೆಗೆ ನೆಕ್ಲೆಸ್ ಕೊಂದರೆ ಕಾಸು ಹೋಲ್ತು ರಾಜ ರಾಜೀವಿ ಅಮ್ಮಿಂಗ್ ಅಮ್ಮಿಂಗ್ ಓರ್ಲೆ ಗೆಡ್ಡ ಅಬ್ಜಿ ಇನ್ವಾಲ ರೆಡ್ ಅಬ್ಜಿ ರಾಜೀವಿ ಅಚ್ಚಿರ ಪಾತಿರ ಪರಡ ರಾಜೀವಿ ಅಚ್ಚಿರ ಪಾತಿರ ಪರಡ ಕಕ್ಕುವೆ ನಾಂದು ಸಾವು ಇರ್ಗಲೆ ಅಚ್ಚಿರ ಪಾತಿರ ಪರಡ ಯಾನ್ ಆಣಂಜು ಏನಾಣಂಜು ಕೋಡೆ ಪತ್ರ ಜಾಸ್ತಿ ಆತ ನಂದು ಮಾರಿಗೆ ಏನಾಣಂಜು ಕೆಸರಿತ್ತಿನಲ್ಪ ದೊಂಕುವೆ ನೀರಿತ್ತಿನಲ್ಪ ದೆಕ್ಕುವೆ ಅಯ್ಯೋ ಓ
ಸರಿ ಬಂಡೆ ಸರಿ ಬಂಡೆ ಓಡೆ ಕೇಸರಿತ್ರ ದೊಂಕುನ ಮಾರಂದೆ ಓ ಕೇಸರಿತ್ರ ದೊಂಕು ನೀರಿತ್ರ ದೆಕ್ಕು ಬಗ್ಗದು ಸೈಲ ಓ ಪುನಃ ಕೆಸರಿತ್ತಿನ ಅಲ್ಪ ದೊಂಕುವೆ ನೀರಿನ ಅಲ್ಪ ದೆಕ್ಕುವೆ ಬಗಲ್ದು ಸೈಲ ಓ ಪುನಃ ಪಿರಕೇನು ಕಾಸು ಹೊಲ್ತುಕಿನ್ ರಾಜ ರಾಜ ರಾಜೀವಿ ಹಾಂಟಲ ಈ ಫೋನಾಗ ನಟ್ಟು ಪರದೇಶಿ ಲೆಕ್ಕ పోతారు రాజా పన్నగ నెక్లెస్ కొందర కాసు ఉల్తు రాజా ಸೂಪರ್ ನೀಕ್ ಎನ್ನ ಮಿತ್ತು ಸಂಶಯನ ರಾಜೀವಿ ಎನ್ನ ಮಿತ್ತು ಸಂಶಯನ ಸೂಪರ್ ಯಾಂದಾನೆ ಕಂಡುವೆನಾ ರಾಜೀವಿ ದಾದಾಡು ಸೂಪರ್ ಹಿಂದಿ ರಾಜಾ ಹಿಂದಿ ಅಯ್ಯೋ ಶಿವಕಿರಣ ಅಲ್ಲೇ ಅವಳ ಪಂಚಾಯಿನಿ ಆಕ್ಚುಲಿ ಖಾಲಿ ಶಿವ ರಾಜಾ ನಿನ್ನ ಪಾಡಿ ಇಚ್ಚಿನ ಪಾತ್ರನೆ ರಾಜಾ ರಾಜಾ ಕಮಾನ್ ಹಚ್ಚ ಪಾತ್ರ ಬಳ್ಳಿ ರಾಜಾ ಬಳ್ಳಿ ರಾಜಾ ಹಿಂದಿ ಹೀರ್ ಖಂಡಿತ ರಾಜಾ ಸೂಪರ್ ಹೀರ್ ಖಂಡಿತ ವಾಡಂಡ ಲಕ್ಕವಾರ್ ಅಲ್ಲೇ ಅವಳ ಪಂಚಾಯಿನಿ ಕಾಸು ಹಾಂಡಲೆ ರಾಜಾ ಉಂಡು ಕುಚ್ಚರ ಎಜ್ಜಿ ಮಾರೈತೆ ಏರೇ ಎಂಕ ನೆಕ್ಲೆಸ್ ಕೊರ್ಜರ್ನಲ ಮಲ್ಲಜ್ಜಿ ಈರೆಗ ಕಾಸು ಕೊಲ್ತುಂದ ಪಳ್ಳೆ ಕೊರ್ನೆ ದಾದಾ ಇನ್ನು ಮುಸುಂ ನು ದಾದಾ ಆ ಚುಕ್ಕು ಮುಸುಂಬಿಯ ಪ್ರಾಕ್ಟೀಸ್ ಚುಕ್ಕಿತ್ತಂಡೆ ಇನ್ನು ಮುಸುಂಬಿ ನೆಟ್ಟು ಉಲೈ ಕುರಿದಿನು ಪಿದೈ ಎಡ್ಡು ಅಂಚೆನ್ನ ಗುಣ ಇದೇ ಆಲಾತನು ಉಲ ಎಡ್ಡು ಬಗಲು ಮಾರ ಓ ಇನ್ನೊಂದು ಬಗಲು ಸೈಲ ಪಿದೈ ಆಲಾತನು ಉಲೈ ಎಡ್ಡು ಅಂಚೆನ್ನ ಗುಣ ಬುಡುಚಿ ಕಾಸ್ಕಿನ್ ಹೋಗ್ತಾ ಇದ್ದೀನಿ ಹಾಂಡಲೆ ರಾಜಾ ಈರ್ ಎಂಕ ನೆಕ್ಲೆಸ್ ಕೊರ್ಜರ್ನ ಮಲ್ಲಜ್ಜಿ ರಾಜಾ ಮಲ್ಲಜ್ಜಿ ಈ ಡೈಲಾಗ್ ಗಿಂಚಿ ಹಾಂಡ ಈರೆಗ ಕಾಸು ಏರ್ ಕೊರ್ನಿ ಶಂಕರ ಮೇಗೆಂಜಿನ ನಾಗದೋಸ ಉಂಡ ಈಗ ಡೈಲಾಗ್ ಬಗ್ಲು ಶಂಕರೇ ಯಾನೇ ಕ್ಲಾಸ್ ಕೊರ್ನಿ ಆಯೇಗು ಈ ಶಂಕರೇ ಓರಿಯಡ ಕಾಸು ಕೊರುವೆ ತಂದೆ ದೇತೋನಾಯೇ ದೇತೋನುಜಿ ಹಲೋ என்ன 200 ரூபாய் போறப்ப ಕೊರ್ಪಮೆ மரியாதைன்னு கொரியா ಕೊರ್ಪಮೆ ಇತ್ತ ನಾಟಕದ ಪೇಮೆಂಟ್ ಹಾಕೊಂಡು ಕೊರ್ಪ ನಾನೇ ಬರೋಣ ಅಯ್ಯೋ ಸರ್ ಡೈಲಾಗ್ ತುಂಬ ಕಾಸಿ ಅಪ್ಪ ಕೊರ್ಪ ದಿಕ್ಕು ಎನ್ನ ಡೈಲಾಗ್ ಇಂಜ ಓ ಡೈಲಾಗ್ ಇಂಜ ಗೊತ್ತುಜ ಓ ಡೈಲಾಗ್ ಪೇ ದತ್ತು ಬರ್ಲೆ ಮಾರೆ ಏಪ ಕೊರ್ಪ ಕಾಸ್ ಕಾಸು ತಪ್ಪಾಯಿರ ತೂವೊಂದುಲ್ಲನಾ ತಪ್ಪೈರೆ ತೂ ಒಂದಿಜ್ಜಿ ಸಂಕರ ತಪ್ಪೈರೆ ಬಲ್ಲಿಂದ ಅಂಚಿ ಪೋಂದು ಕಾಸು ಕೊರ್ಬೆ ಎನ್ನ ಕಾಸು ಏಪ ಕೊರ್ಪ ಪನಿ ಏಪ ಕೊರ್ಪ ಬೊಡಿದಿಗೋಸ್ಕರ ಕಾಸು ಕೊಡ್ತಾನಂದೆ ಬೊಡಿದಿರ ಕೈಕಾಲು ಸುಖ ಬರ್ಲೇಬೇಕು ಕಾಸು ಕೊಡ್ಪೆ ಬೊಡಿದಿಗೋಸ್ಕರ ಕಾಸು ಕೊಡ್ತಾನಂದೆ ಕೈಕಾಲು ಸುಖ ಬರ್ಲೇಬೇಕು ಕೊರ್ಪೆ ಎನ್ನ ಬೊಡೆಜಿಗೂ ಸುಖ ಕೊರ್ಲೆ ಬೊಕ್ಕ ಕಾಸು ಕೊರ್ಪೆ ಏ ಎಚ್ಚರೆ ಕೈಕಾರ ಸುಖ ಕೊರ್ಲೆ ಬೊಕ್ಕ ಕಾಸು ಕೊರ್ಪ ಬನ್ನಿ ಕೈಕಾರು ಸುಖ ಕೊರ್ಲೆ ಬೊಕ್ಕ ಕಾಸು ಕೊರ್ಪೆ ಯಾಪ ಕೊರ್ಪ ಕಾಸು ಕೊರ್ಪೆ ಕೊರು ಯಾಪ ಕೊರ್ಪ ಪನಿ ಕಾಸು ಕೊಡ್ತೀನಿ ದಾದಾನ್ ಪಾರೀರು ಸೂಪರ್ ಕಾಸು ಕೊಡ್ತೀನಿ ದಾದಾನ್ ಪಾರು ಕಾಸು ಕೊರ್ಜಿಂದಾಂಡ ನಿನ್ನ ಬೊಡೆದಿ ಈ ಅನ್ನ ಇಲ್ಲಲಿ ಅಲ್ಲೇ ಐಕ್ಲ ಕ್ಲಾಪ್ ತುಂಬ ಇತ್ತೆಂಜ ಕಾಸು ಕೊಡ್ತೀನಿ ಎನ್ನ ಬಡಿದಿ ಇರ್ನ ಅಂದು ಕೊನೋಲೆ ಬೋರಾತಿಂಡಿ ಒಡೆಗೆ ಕೊನಾರ ಬಂಡ್ರ ಇಜ್ಜಿ ಮಾರೆ ಟೈಮ್ ಯಾಪ ಕೊರ್ಪ ರಟ್ಟು ದಿಂತ ಟೈಮ್ ಕೊರ್ಲಿ ರಟ್ಟ ದಿನ ದುಂಬಾಡು ರಟ್ಟ ದಿನ ದುಂಪಾಡು ಆಪಗ ನಾಲ್ ದಿನ ಓ ಮಾರಿ ದುಂಬಾಡು ಬನ್ನಿ ಡೈಲಾಗ್ ದುಂಬಾಡು ಕಾಸು ಯಾಪ ಕೊರ್ಪ ಮೇ ಬುಡ್ಪುಜಿ ಕಾಸು ಕೊರ್ಪಿಜೇನು ಯಾನು ನಿನ್ನ ಕಾಸು ಕೊರ್ಪಿದ್ಯಾ ಯಾನು ಒಂಜಿ ವೇಳೆ ನಿನ್ನ ಕಾಸು ಕೊಡ್ತೇನೆ ಈ ಎನ್ನ ಎನ್ನ ಲೈಫ್ ಲಾಗಾಡ್ದೆಪ್ಪ ನಾ ಲೈಫು
ಲೈಫ್ ಲಗಾಡಿದೆಪ್ಪು ಜಮೆ ನೀನೇ ಲಗಾಡಿದೆಪ್ಪೆ ಕಿಸೆಯಿಂದ ಪಿಸ್ತೂಲ್ ತೆಗೆದು ಅವನಿಗೆ ಸೂಟ್ ಮಾಡುವುದು ಕಿಸೆಯಿಂದ ಪಿಸ್ತೂಲ್ ತೆಗೆದು ಅವನಿಗೆ ಸೂಟ್ ಮಾಡುವುದು ಏರ್ ಮಾರ ಕಿಸೆದ್ದು ಪಿಸ್ತೂಲ್ ತೆಗೆದು ಕಿಸೆದ್ದು ಪಿಸ್ತೂಲ್ ಕಿಸೆಯಿಂದ ಪಿಸ್ತೂಲ್ ತೆಗೆದು ಶೂಟ್ ಮಾಡುವುದು ಮೇಕಪ್ ದಾದ ಸೈದೆ ಮಾರ ಅವು ಎಂಚಿನ ಮರ ನೆತ್ತೆ ರಾತ್ರಿ ರೆಡೆಡ್ದ ನೀರ ಮರ ಆ ಮೇಕಪ್ ದಲ್ಲ ಸೈತೇ ಪೋತದ ಮರ ಕೆಂಪು ದಿಂಜರ ಪಂತ್ರ ಮರ ನೇ ಓ ಪಚ್ಚೆಂಡ ಪಚ್ಚೆ ಸೈಲ ಪಚ್ಚೆಂಡ ಪಚ್ಚೆ ಸೈಲ ಪಚ್ಚೆ ಸೈಪ ಹೆಣ್ಣು ಪಚ್ಚೆ ಸೈಲ ಬೇ ಸೈಯುಡು ಮರ ಸೈಪುನಿ ಓ ಯಾ ಹಾಯ್ ಸೈಯೊಂದುಲೆ ನಾತು ಮೊಬೈಲ್ ವಿಡಿಯೋ ಒಂದುಲೆ ನಮ್ಮ ಸೈಲ ವರ ಸೈಲ ಯಾವ ಸೈಲ ಮುಕ್ಕಿದ್ವಿ ಸ್ವಾಮಿ ದೇವರ ಸೈತೆ ಲಕ್ಕರ ಇಜ್ಜಿ ಮಾರ ಸೈತ ದಾಂಡ್ಯಾ ಈ ಸಂಕರೆ ತೊಡಗಂಡ ಯಾನ್ ಪಾತೆರುಜಿ ಎನ್ನ ಪಿಸ್ತೂಲ ಪಾತೆರುಂಡು ಪಿಸ್ತೂಲ ಪನ್ಪನು ಸೀಕ್ ನು ಪಿಸ್ತೂಲ್ ಕಾಲಿ ಅವ ಪಿಸ್ತೂಲ್ ಪಾತೆರುಂಡು ಅಯ್ಯೋ ದುಷ್ಟ ಎನ್ನ ಮಾಂಗಲ್ಯ ಭಾಗನೇ ದತ್ತನ ಅವಳ ಪಂಚಾಂಡ ಓ ಆಡ ಮಾಂಗಲ್ಯ ಸೂತ್ರ ಕೆಕ್ಕಲು ಪಾಡೋದು ಅಂತ ಪರಿಸ್ಥಿತಿ ಮುತ್ತೂರು ಮೈನಸ್ ಕೊಡಪ್ಪ ಅಂದೆ ಮಾಸ್ಟ್ರೆ ಈ ಸೈದ ಮಾಸ್ಟರ್ ಎಂಕೊಂಜಿ ಡೈಲಾಗ್ ಉಂಟು ಅದೇ ഞാൻ സൈഫിനെ എടുത്ത് മുഞ്ഞ് ഡയലോഗ് മിസ് ಮಾಡ್ತೆ ಓ ಡೈಲಾಗ್ ಎನ್ನ ಬೊಡೆದಿಗೆ ನೆತ್ತಿ ಕಂಡು ಒಫನೋಡ ಎಲ್ಲಂಜಿ 13 ಜೆತ್ತಾನಿ ಮಲ್ಲ ಫ್ಲಕ್ಸ್ ಬಾಡ್ಗ ಸಾವಧಾನಿ ತಿರ್ತಿರ ನಿನ್ನ ಬೊಡೆ ನೆತ್ತಿ ಕಂಡದ ವಿಷಯ ಬರೇಕವ ಮಂಡ ಸರಿನಾ ಇಲ್ಲ ಡೈಲಾಗ್ ಬಡಿಯ ಬಕ ಎಂಚಿ ಸಾವದ ನಾಟಕ ಮೇರ ನಿಕ್ಲ ಪ್ರಾಕ್ಟೀಸ್ ಮಾಡ್ರೆ ಸನ್ಯ ನಿಕ್ಲೆಗ್ ಕಂಡದ ನಾಟಕ ನೆನಪು ಪತ್ತೊಂದು ಓಡೆ ಯಾನು ಪಂಡೆ ಪ್ರಾಕ್ಟೀಸ್ ಮಲ್ತ ನಾಟಕ ಅನ್ಪುಗ ಈಗ ನಮ್ಮ ನಾಟಕ ದಾದಾ ದಾಪಣದು ಬೋಡ ಏರೇರ ಬಾಳ ಜನಕುಲ ಬಾಯಿ ನೇರೊಂದು ಲೇರ್ ಮಾರೆ ನಾಟಕ ಬಂಡ ದಾದ ಮಾರೆ ನಿಕ್ಕೆ ಸೋಯಜ್ಜ ಮಾರೆ ಇತ್ತೇರಿಗೆ ಎಂಕ್ ಪುದಾರ್ ಬೋಡಂದು ಮತ ಅಂದು ಎಂಕ್ಲೆಡ್ದು ತಪ್ಪಾತನದು ನಿಜ ದಯಮಾತದ ಮಾತ ಕಲಾವಿದರ ಎಂಕ್ಲೆನ್ ತೂದು ಕಲ್ಪಲೆ ಉವೇ ಒಂಜಿ ಕಲಾವಿದಾಗ ಶ್ರದ್ಧೆ ಭಯ ಭಕ್ತಿ ಬೋಡು ನಿಷ್ಠೆ ಬೋಡು ಆ ಕಲೆಟ್ ಒಂಜಿ ನಿಷ್ಠೆ ಬೋಡು ನಿಕಲು ಒವ್ವೇ ಒಂಜಿ ಮತ್ತರ ಮೇಡ ಒಂಜಿ ಪರ್ಫಾರ್ಮೆನ್ಸ್ ಮಾಡ್ಕೊಂಡು ಅಂದಾಂಡ ನಿಕಲು ಪ್ರಾಕ್ಟೀಸ್ ಮಲ್ತದ ಮಲ್ಪುಲೆ ಪ್ರಾಕ್ಟೀಸ್ ದಾಂತೆ ಮಲ್ಪೊಡ್ಚಿ ಪ್ರಾಕ್ಟೀಸ್ ದಾಂತೆ ಮಲ್ತಂದಾಂಡ ಎಂಕುಲ್ ಮಲ್ತಿಲ ಪಿರ್ಚಿ ಕಟ್ಟೇತಿ ಅಂಚಾಪುಂಡು ಇನಿ ಅಣ್ಣ ಇರ್ ಪಂಡರಣ್ಣ ಕಂಡದ ನಾಟಕ ದಯಮಲ್ತನ್ನ ಕಂಡದ ನಾಟಕನು ಏಪ್ಪಲ ಸೊಸಾರ ಮಲ್ಪೊಡ್ಚಿ ಇನಿ ಎತ್ತೆತ್ತು ಮಲ್ಲ ಕಲಾವಿದರು ಫಿಲ್ಮುಡು ಬೈದೇರು ಆ ಮೋನೆ ಫಿಲ್ಮುಡು ಬತ್ತದ ಪರಿಚಿತ ಆತನ ತೆಲ್ಪ ಒಂದೊಲ್ಲೇರು ಅಂಚಿನಗ್ಲು ಬರ್ರೆ ಕಾರಣ ಆನಿದ ಕಂಡದ ನಾಟಕ ಇನಿ ಎತ್ತೆತ್ತು ಮಲ್ಲ ತಂಡದ ನಾಟಕಲುಲ್ಲ ಇನಿ ಎತ್ತೆತ್ತು ಮಲ್ಲ ತಂಡದ ನಾಟಕ ಇರ ಕಾರಣ ಆನಿದ ಕಂಡದ ನಾಟಕ ದಯಮಲ್ತದಣ್ಣ ಕಂಡದ ನಾಟಕನು ಇನ್ಸಲ್ಟ್ ಮಲ್ಪೊಚ್ಚಿ ಇನಿ ಒಂಜಿ ಪ್ರತಿ ವರ್ಷಲ ಗ್ರಾಮೀಣ ಪ್ರದೇಶಡ್ ಕಂಡದ ನಾಟ ಒಂದುಂಡು ದಯಮಲ್ತದಣ್ಣ ಕಾರ್ಪತ್ತದಕ್ಕೆ ಏನೊಂದಿಲ್ಲ ಕಂಡದ ನಾಟಕನು ಇನ್ಸಲ್ಟ್ ಮಲ್ಪೊಚ್ಚಿ ಅಕ್ಷರ ಮಾನೆನು ಉಚ್ಚಾರವು ಕಲ್ಪಾಯಿನ ಅಕ್ಷರದ ಹರಿಣಿ ಕಲಾವಿದೇರ್ ಮಕ್ಕಳನ್ನ ಚಾತುರ್ಪು ಖುಷಿಯಾತ್ರಿಂದ ಒಂಜಿ ತಾಟಿ ಖಂಡಿತವಾದ್ಲ ಬೋಡು ತೀರ್ಪುಕ್ಕೇನು ಎಡ್ದು ಮಕ್ಕಳು ಮಲ್ದಿನ ಆ ಒಂಜಿ ವಿಚಾರದ ಬಗ್ಗೆ ಒಂಜಿ ಪಾತ್ರ ಬಹುಶಃ ಪಂಪಿನ ಅಗತ್ಯ ಉಂಡು ನನ್ವೆ ಬಯಲು ನಾಟಕ ಆತ ನನ್ನ ಕಂಡದ ನಾಟಕ ಅಂದ್ ಮಕ್ಕಳು ಪಂಡೇರು ಐತ ಬಗ್ಗೆ ಇಡೀ ತುಳು ರಂಗಭೂಮಿ ಈತ ಬುಲೆವುಡಂದಾನೆ ಐತ ಮುದೇಲು ಪಾಡ್ದಿನೇ ಈ ಕಂಡದ ನಾಟಕಲೆ ವಿಶೇಷವಾದ ನಮ್ಮ ಕನ್ನಡನೇ ಕೆಲವು ಪುದರ್ಲುಂಡು ಅವು KN ಟೈಲರ್ ಉಪ್ಪರೆ ಅವು ಅತ್ತಂದಂಡ ಸಂಜೀವ ದಂಡಕೇರಿ ಉಪ್ಪರೆ ಅವು ಅತ್ತಂದಂಡ ಕೆಂತೂರು ದೊಡ್ಡಣ್ಣ ಶೆಟ್ರು ಉಪ್ಪರೆ ಅವು ಐತ ಒಟ್ಟಿಗೂ ಇಂಚುಗು ನಮ್ಮನ್ನು ಬಿಡ್ದು ಅಗತಿನಂಚಿತ್ತಿನ ಎರುಮೈಂದ ನಂಚಿತ್ತಿನ ನಾಟಕ ಕೊಡ್ತಿನಂಚಿತ್ತಿನ ಶಿವಾನಂದ ಕಾರ್ಕೇರ್ ಉಪ್ಪರೆ ಅವು ಅತ್ತಂದಂಡ ಮಾಧವ್ ಜಪ್ಪುಪಟ್ನ ಆ ರಡ್ಡು ಮಲ್ಲ ಪ್ರತಿಭಲ್ ನಮರ್ದು ದೂರ ರಕಲೆಗೊಂಜಿ ಶ್ರದ್ಧಾಂಜಲಿನ ಈ ಪುರ್ತರು ಕೊರೊಂದುಲ್ಲ ಐತ ಒಟ್ಟಿಗೂ ಆ ನಾಟಕದ ಮುದೆಲೆಡೆ ಇನಿ ಮಲ್ಲ ರಂಗಭೂಮಿದ ಬುಲಿಚಿಲಾತನ ಬಂಪಿನ ಸತ್ಯಲ್ಲ ನಮ್ಮ ತಿರಿಯೋಡು ಖಂಡಿತವಾದ ತಿರಿಯೋಡು ನಂಚಿತನ ಅಗತ್ಯ ಉಂಡು ಪಂದು ಪನೊಂದು ಇತ್ತ ತೀರ್ಪಿಗೆ ನಡೆದು ಪುದರ್ ಪನ್ನೆ ಅರಿ ಸಾಲದ ಬದವು ವಿನಾಯಕ್ ಜಪ್ಪು ಅರುಣ್ ಚಂದ್ರ ಬಿಸಿ ರೋಡ್ ಗಣೇಶ್ ಕೋರಿಯಲ ಗಣೇಶ್ ಕೊಡಕಲ್ ತುಳಸಿದಾಸ್ ಮಂಜೇಶ್ವರ್ ಸುರೇಶಣ್ಣ ಅರುಣ್ BC ರೋಡ್ ಈ ಕೂಟದ ಮುತಾಲಿಕೆಯನ್ನು ವಹಿಸಂದಿರು ಆರ್ನ ಅಮ್ಮೆರ್ಲ ಮಲ್ಲ ರಂಗಭೂಮಿ ಕಲಾವಿದರು
ರಮಾ ಬಿ.ಸಿ. ರೋಡ್ ಅಕೆರಡಿ ನಾಟಕ ಈ ಒಂದು ಇಂದ ಅಕೆರಡು ದೇವದಾಸ್ ಕಾಪಿ ಕಟ್ಟನ ಪದಲ ಕೇಂಡ ಅರ್ನ ಕೂಟೋಡ್ಲ ಸುಮಾರು ವರ್ಷ ಬೆಂತಿನಾರು ರಮಾ ಬಿ.ಸಿ. ರೋಡ್ ನಮಗೆ ಅರುಣ್ ಅರ್ನ ಕೂಟ ಹರಿಣಿ ಕಲಾವಿದರು ಒಂಜಿ ನಾಟಕ ಪ್ರಾಕ್ಟೀಸ್ ಮಲ್ಪನಾಗ ಎತ್ತು ಪೂರ ಅವಘಡ ಹಾಕೊಂಡು ಅವೇನು ಬಾರಿ ಪೊರ್ಲುಡು ತಜಾ ಕೊಡ್ತಾರೆ ಯಾನು ದೂರದ ಬಳ್ಳಾಡಿ 30 ವರ್ಷ ಇತ್ತನೆ ಅಲ್ಪ ಕಲಾವಿದರ ಸಂಗೋಡಿ ಇತ್ತನೆ ದನ ಕಾಯರ ದೊಡ್ಡಾಟ ಪಂಡದು ಬಾರಿ ಪುದರ್ಪೇನ ಇಂದನ್ನ ಆಗಲ್ಲ ವಿಷಯ ಎಂಚಿನ ಬನ್ನಾಗ ಒಂದು ನಾಟಕದ ಮಲ್ಪನಾಗ ಒಂದು ಅನ್ಎಜುಕೇಟೆಡ್ ಟೀಮ್ ಸೇರಿದು ನಾಟಕ ಮಲ್ಪನಾಗ ಎಂಚು ಆಬಿಡ್ ಬಂದ್ಮೇಲೆ ನಾವು ಲಾಸ್ಟ್ ಒಂದು ಮೆಸೇಜ್ ಕೊರ್ಪೇರು ಜನ ಅಕ್ಷರಸ್ಥರ ಔಟ್ ಬಂಡದು ಅಂಚ ಬಾರಿ ಪೊರ್ಲದ ಮೆಸೇಜ್ ಕೊರಿಯಾರು ಖಂಡಿತ ಮಾತೆಲ್ಲ ಕಲಾವಿದರು ಪ್ರಾಕ್ಟೀಸ್ ಬರೋಡು ಪೊರ್ತುಡು ಪ್ರಾಕ್ಟೀಸ್ ಮಾಡ್ತದೆ ಬಾರಿ ಪೊರ್ತು ಅವೇನು ಪ್ರಾಕ್ಟೀಸ್ ಮಾಡ್ತದೆ ಬೊಕ್ಕ ನಮ್ಮ ಸ್ಟೇಜಿಗೆ ಬೋರ್ಡ್ ಒಂದು ಪೊರ್ಲದ ಒಂದು ಮೆಸೇಜಿಂಗ್ ಕೊಡ್ತಾರೆ ಅಂಚ ಅದು ಎಡ್ಡೆ ಭವಿಷ್ಯತ್ತಿನ ಒಂದು ತಂಡ ಒಂದು ನನಾತ್ ಎಡ್ಡೆ ವಿಚಾರವನ್ನು ನಿಗಲು ವಿಮರ್ಶೆ ಮಾಡ್ತಂದು ರಂಗದ ಮೇಲೆ ಬರ್ತಾರ ನನ್ನ ಖಂಡಿತ ನಿಗಲಿಗೆ ಸಕ್ಸಸ್ ಉಂಟು ಪನ್ನೊಂದು ಆಲ್ ದಿ ಬೆಸ್ಟ್ ಸ್ವಲ್ಪ ಸುರೇಶ್ ಅಣ್ಣ ಡಾಕ್ಟರ್ ಶಿವಶರಣ ತೆಲ್ತು ಬಂಜುವೇನೆ ಥ್ಯಾಂಕ್ ಯು ಸರ್. ಕಾನ್ಸೆಪ್ಟ್ ಹೊಸ ತಟ್ಟದಲ್ಲ ಮಾತ್ರ ನಿಖಲ ಪ್ರೆಸೆಂಟೇಷನ್ ಮಾತ್ರ ಪಂಚಸ್ಲ ಪ್ರೆಸೆಂಟೇಷನ್ನ ಅಲ್ಟಿಮೇಟ್ ಇತ್ತು. ಥ್ಯಾಂಕ್ ಯು ಸರ್. ಕಂಟಿನ್ಯೂಸ್ ತೆಲ್ಪುರು ಬೊರ್ಚಿ ಬಂಡಲ್ಲ ತೆಲ್ಪದಾರೆ ಮೆಸೇಜ್ಲ ಎತ್ತುಂಡು ಮಾತ್ರ ಎಂಕ್ ನೆನಪುಪ್ಪುನ ನಿಖಲ ಡೈಲಾಗ್ಸ್ ಇತ್ತೆ 20 ನಿಮಿಷ ಆಯ್ಬೊಕ್ಕ ಇತ್ತೆ ಎಪ್ಪಿನ ನಿಖಲ ಪ್ರತಿಯೊಂಜಿ ಈ ತೆಲ್ಪೈನ ಡೈಲಾಗ್ಸ್ ನೆನಪುರಿ ಉಂಡು ಭಾರಿ ಶೋಕ ಆತನ ಅರುಣ್ ಫಸ್ಟ್ ಕ್ಲಾಸ್ ಕಿಪಿಟ ಸ್ವಲ್ಪ ದೇವಕರಣ ಒಂಜಿ ತುಳು ರಂಗಭೂಮಿಡ್ ರಮಾ ಬಿ.ಸಿ. ರೋಡ್ ಅದೇ ಅರ್ನ ಮಗೆ ಈ ಒಂಜಿ ತಂಡೋಡು ಮುತಾಲಿಕೆಗೆ ತಂದು ಮಲ್ಪುನಂಚಿನ ಒಂಜಿ ನಾಟಕ ದೇ ಪಂಡ ಅರ್ನ ಪುದರ್ ಬಾರಿ ಪುದರ್ ಹೋದಾತ ಪಂಡ್ಪಿರತ್ತೆ ಅಂಚನೆ ಇನಿತ ಇವೊಂದೆರಡು ಕಲಾವಿದೆ ಎಂಚ ಒಂಜಿ ಸಟ್ಟಗೆ ಬರ್ನಾಗ ರೆಡಿ ಆವಡು ಪಂಡ್ಪಿನೇನು ತೆರೆಪ ಕೊರ್ತಾರೆ ಅಂಚ ಶಿವಣ್ಯ ಪನ್ನಿ ಲೆಕ್ಕನೆ ಎಡ್ಡೆ ಒಂಜಿ 20 ನಿಮಿಷ ಪಂಡ್ಪಿನಿ ಎಂಚ ಪೋಂಡು ಪಂಡದೆ ಗೊತ್ತಾಯಿಜಿ ಅಂಚಿನ ಒಂಜಿ ಬಲೆ ತೆಲಿಪಲ್ಲದ ಒಂಜಿ ಮುಖ್ಯವಾದ ಕಾನ್ಸೆಪ್ಟ್ ತೆಲ್ಪವನ ಅವೇನು ಕೊಡ್ತಾರೆ ಈ ಇನಿತ ದಿನೋಟು ನಮ್ಮ ಪೂರ ತರಬೇತಿ ಪೂರ ಪ್ರತಿಯೊರು ಒಂಜಿ ಮಂಡ್ಯ ನೋಡು ಪುನಃ ಅಂಚಿನ ಕೊರ್ತು ಇಂಚಿನ ಸಂದೇಶ ತೆಲ್ಪವನ ಅಂಚಿನ ಸಂದೇಶ ನಿಗಲ್ ಕೊಡ್ತಾರೆ ಬಾರಿ ಒಂಜಿ ಕಾರ್ಯಕ್ರಮದ ಬರ್ತನೆ ಪಂಡದು ಎನ್ನ ನಿಗಲೆ ಕುಡರ ಸುಬ್ಬಾರೆಕ್ಕೆ ಸ್ವಲ್ಪ ದೇವಕರಣ ಸೂರಜ್ ಶೆಟ್ಟು ಅಡ್ಡೆ ಅದು ನನ್ನ ಇದು ಸೈಪುನಂಜ ಸ್ಟೈಲು ಹೊಸ ಸ್ಟೈಲ್ ಅಂತ ಭಾರಿ ಶೋಕ ಆತನು ಅವು ಬ್ಲಡ್ ಚೇಂಜ್ ಆಯ್ನ ಬರ ಅಡ್ಡೆ ಆತನು ಬೊಕ್ಕ ಆ್ಯಕ್ಟಿಂಗ್ ಗೊತ್ತಿದ್ದಲೆಗೆ ಆ್ಯಕ್ಟಿಂಗ್ ಮಾಡ್ಬಿಡ ಮಸ್ತ್ ಕಷ್ಟ ಅವು ನಮಗೆ ಆ್ಯಕ್ಟಿಂಗ್ ಗೊತ್ತಿಜ್ಜಿ ಬಂದದ್ದು ಎಡ್ಡೆ ಆತನು ಸೂಪರ್ ಎಂಟರ್ಟೈನ್ಮೆಂಟ್ ಇದು. ಥ್ಯಾಂಕ್ ಯು ಸೊಲ್ಮಲ ಅಭಿನವಲ್ತಿನ ಕಲಾವಿದರಿಗೆ ತೀರ್ಪುಗಾರರು ಭಿನ್ನಾದಿಗಿಡ್ದ ಪೀಟೋಡು ಮುರುತಾತಿನಂಚಿತಿನ ಭಿನ್ನರೆಗೆ ಅಂಚನೆ ತೂವೊಂಬುಪುನಂಚಿತಿನ ಕಲಾ ಅಭಿಮಾನಿಲೆಗೆ ಮಾತೆರೆಗ್ಲ ಒಂಜೇ ಪಾತ್ರೆಡು ಸೊಲ್ಮೆನ್ ಬರಂದು ಇನ್ನಿತೆ ಗಿಡ್ದಾಕಪ್ಪ ಸೊಲ್ಮೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.